Hi ಅಂಗನವಾಡಿಗೆ friends, good ಪಿದಾಡ್ರೆ morning, ಜನ ರೆಡಿ welcome ಉಂಡು. ಬ್ಯಾಕ್ ಟು my channel. ಅಂಗನವಾಡಿಗತ್ತೆ ಲಿಶು ಅಂಗನವಾಡಿಗೆ ಪಿದಾಡ್ನಿ. ಪೋಪುಜಾರ ಪೋಪುಜಾರ ಅಂಗನವಾಡಿಗೆ ಪೊರ್ತಾತಜೆ ಪೊರ್ತಾಯ್ ಬೊಕ ಪೋಪಾರ ಪೋಪಾರ ಇನಿ ರಜೆ ಅನ್ಪಾರ. ಮುಲ್ಕುಲ್ವನ. ಚಿನ್ನು ನೋಟಿಗೆ ಲಡಾಯಿ ಮನ್ಪಾರ ಚೂರು ಬೊಕ್ಕ ಪೋಯಾ ಅವೋಲ್ ಭಜನೆ ಕೇನು. ಇರಲ್ಲ. ಭಜನೆ ಅವಲ್ ಕೇನು ಲೀಚು. ಏರು ಕಮೆಂಟ್ ಬಂದೇರ ಕೇನ್ಗೆ ದೊಡ ಮಾಡ. ಏರೆ ಮಾತ ಪೆಜ್ಜಕಾಯಿ ಬೋಡ್ಕೇನ್ಗೆ ಬಲೆ ಕೊಯ್ಯಾರೆ ಬಲೆ ಪನ್ ಕೊಯ್ಲೆ ನಿಕುಲೆ ಕೆತ್ತದು ಕೊನೊಲೆ ಕೊಯ್ದು ನಿಕುಲ್ ಕೆತ್ತದು ಕೊನೊಲೆ ಎಂಕ್ಲ ರಡ್ಡು ಮರಟ ಆತನ್ ಪೆಜಕಾಯಿ. ಮೂಜಿ. ಬೊಡಿ ತಿನಕುಲ್ ಮಾತ ಬಲೆ ಬನ್ನಗ ಐಸ್ ಕ್ರೀಮ್ ಪತ್ತಂಬಲೆ. ಏರೆ. ಲೀಚುಗ್ಲ ದೊಡ ಮಗ್ಲ. ಬೊಕ್ಕ ಎನ್ ಎಂಕ್. ಏರೆ ಗಪ್ಪು ಐಸ್ ಕ್ರೀಮು ಏರೆ ಮಾತ ಚಿನ್ನುಗ್ಲನಾ? ಓಕೆ ಓಕೆ, ಬಾಯ್. ಬೊಕ್ಕ ಅಂಗನವಾಡಿ ಪೋನ ತಿಕ್ಕ ಬನ್. ಬಾಯ್ ಬಾಯ್. ಕೈ ದೆಪ್ಪುಲೆ ಭಜನೆ ಒಲ್ಕೆನ್ನು ಪುರಾಲ್ಡ. ಪೋಯ ಅಪ್ಪುರಲ್ಗ ಕರ್ಮು ಜ್ಯೂಸ್ ಪರ್ದರ್ತಾನ. ಈ ಗೊಬ್ಬುನೆಟ್ ಕುಲ್ವಾನ ಕಾರ್ಡ್ ಬೈಕ್ ಕುಲ್ವಾನ ಪುರಾಲ್ಡ್ ಪುರಾಲ್ಡ್ ವರ್ಷನೊಟ್ಟಿಗೆ ವರ್ಷನೊಟ್ಟಿಗೆ ದೂರ ಹಾಂ ಉದಾಸೀನ ನಂದತ ಆತ ಕಂಡು ಕಂಡು ಗುದಾಚಿನ ಪುಟು. ಹ್ಞೂ ಒಂಜಿ ಗಂಟೆ ಅನ ಪೋಯ ಅವ. ಶಾಯ ಮುಗಿನ ಪೋಲ ಅಂಕುಲ್ ಈ ಈಲ ದೊಡ ಮನ ಕುಲ್ಲ ಅವ ಅಂಗನವಾಡಿ. ಮಕ್ಳ ಲಡಾಯ್ತುಲ್ಲೆ ಅಲ್ಲಿ ಬರ್ಪೆ ಪಂದ ಅಂಗನವಾಡಿಗೆ ಆಯ್ ಬರ್ರೆ ಬಲ್ಲಿಗೆ ಅದು ಅಲ್ಲೇ ಉಲಾಯಿ ನುಕ್ಕೊಂಡು. ಲೀಚು ಬಲ್ಲ ಪೊರ್ತಾಂಡೆ ಅಲ್ಲಿ ಬಾಕಿಲ್ ಬಾರ್ದು ಅತ್ಪದ. ಆಹಾ. ಕಟ್ಟು ಪಾಡು ಹಾಂ ಕಟ್ಟು ಅಡೆಗೆ ಹಾಂ ಕಟ್ಟಲೆ ಅಪ್ಪು ಕಟ್ಟು ಪಾಡ್ಲೆ ಲಾಕ್ ಪಾಡ್ಲೆ. ಹ್ಞೂ ಹಾಂ ಲಾಕ್ ಪಾಡ್ಲಿ ಹಾಂ ಹಾಂ ಬಲ್ಲೆ ಈರ್ ಬಲ್ಲೆ ಮೆಲ್ಲ ಮೆಲ್ಲ ಹಾಂ ಮೆಲ್ಲ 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 ಹಾಂ ಚಪ್ಪಲ್ ಆಡ್ಲಿ. ಬಾಯ್ ಪನ್ಲೆ ಅಕ್ಕಗ್ ಅಕ್ಕ ಬಾಯ್ ಪನ್ಲೆ. Love you. Love you. Love you. ಅಂಗನವಾಡಿ. ಅಡೆ ಮುಟ್ಟ ಬತ್ತು ಪೋಡು ಒಟ್ಟಾರೆ ಅಡೆ ಮುಟ್ಟ ಅಕ್ಕನ ಅವಶ್ಯಕತೆ ಉಂಡು ಎಂಕ್ಲೆ ಕಥಾ ಬೊಕ್ಕ ಅವಶ್ಯಕತೆ ಇಜ್ಜಿ ಅಕ್ಕನ ತಾ ಗುರಿ ಏತಾಗ್ಯು ಅಲ್ಲಿ ಇಚ್ಚೋ ಫಸ್ಟ್ ಇಯರ್ ಪೋರೆ ಮೆಲ್ಲ ಜಪ್ಪೋಡು ಅಂಚಣ್ಣ ಈ ನಿಕ್ಕ ಆಪುಜಿ ಚಿನ್ನು ಫಸ್ಟ್ ಪೋಡ ಯಾನ್ ಪೋಡ ಲೀಚೋಲ್ಲೆ ಲೀಚೋಲ್ಲೆ ತೋಜಿಜಿ. ಹಾಯ್ ನೆಟ ಚೂರು ಅಪ್ ಆ್ಯಂಡ್ ಡೌನ್ ಉಂಡು ಅದಕ್ಕೋಸ್ಕರ ಈಗ ಚಿನ್ನುನ ಅವಶ್ಯಕತೆ ಉಂಡು ಆತ. ಇದಿನ ಚಿನ್ನು ಬರ್ಚೆ. ಓಲ ಅವಲೇ ಕೋಡೆದ ವೀಡಿಯೋ ಪೆಜಕಾಯಿ ಸರಿ ತೋಜಿ ಜೊತೆ ಇನ್ನು ತೋಷ್ಪಾಗ. ಹ್ಞೂ ದಾದೆ ಜಪ್ಪರ ಆಪುಣ ಅಂದಲ್ಲಿ ಹಾಂ ಮಸ್ತ್ ಉಂಡತೆ ಮಸ್ತ್ ಉಂಡತೆ ಪೆಜಕಾಯಿ. ಹ್ಞೂ ಇಂದೆ ಹೀಗೆಲ್ಲಡು ಫುಲ್ ಉಂಡು ಈ ಮರಟ್ ಫುಲ್ ಉಂಡು ಅಂಚನೆ ಈ ಸೈಡ್ ಇಡ್ಲ ಉಂಡು ಅವು ತೋಜು ಜಾತ್ ಇಂದೆ ಮಿತ್ತು ಪೋತಿನಲ್ಲಿ ಈಗೆಲ್ಲಡು ಪೂರ ಪೆಜಕಾಯಿ ಉಂಡು ನೆಟೆ ರಡ್ಡು ಮರ ಉಂಡು ನೆಟೆ ಈ ಮೇಟು ಒಂಜಿ ಮರ ಉಂಡು. ಹ್ಞೂ. ಪಯಾ ಅಲ್ಲ ಏಡು ಬುಲಿಪುನು. ಹಾಂ, ಜಪ್ಪರ ಪೆಜಕಾಯಿ ಕೊಯ್ಪು. ನಾನು ಜಪ್ಪುಗೈತವೇ. ಈರ್ ಬಲ್ಲೆ ಪೆಜಕಾಯಿ ಕೊಯ್ಯಾರ ಬರ್ಪಾರತ್ತ. ಪಾತೆ ರೈಟಾ ದಾ ಬುಲಿಪುನ್ಕೇನು ಏಡುಡ. ಓ ಪೂರ ಪೋಯ ಗುಜ್ಜೆಜ್ಜಿ ಮೂಲಿಜ್ಜಿ ಲವ್ ತಿಕ್ಕೊಂದಲ್ಲ. ಲೈಕ್ ಬುಲಿಪುನ್ನಲ್ಲ ಅಲ್ಲ, ತಿಕ್ಕೊಂದಲ್ಲ ದಾದಾ. ಹ್ಞೂ ಹ್ಞೂ, ಅಯ್ಯೋ ಮೆಲ್ಲ ದಾದಾ. ಆಯ್ತು, ಅಮ್ಮ ಅವಲುಂಡು ದಾದಾ. ಬುಲಿಪಂದುಲ್ಲ ಲೀಚು ದಾ ಬುಲಿಪುನ್ಕೆನ್ನೆ. ಹಾಂ, ಪೊಯ್. ಹಾಂ, ನಮ್ಮ ಪೊಯ್. ಅವು ಅಮ್ಮ ಆಯ್ತಾ. ಹ್ಞೂ, ಇಂದು ಬಾಬಾ. ಹ್ಞೂ, ಪೊಯ್ ನಮ್ಮ ಪೊಯ್. ತಿತ್ತು ತುಲೆ ಮೂಲು ಮೂಲು ಪುಟಾಣಿ ಬಾಬಾ. ಅದೇ ಪುಟಾಣಿ. ಅಲ್ಲ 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 ಅಲ್ಲ, ಫೈಟಿಂಗ್ ಶುರು ಆಣಲ್ಲ. ಅವು ಹಾಕುಂತುಲ್ಲಗೆ ಐಕ್. ಅಲ್ಲ ಲೀಶು ನಮ್ಮಣದಲ್ಲ ಉಂಡುಂದು ಬರ್ಪಿಂತುಲ್ಲಗೆ. ಬಾಬಾ ನಮ್ಮ ಅಂಚು ಪೋನ ಬಾರ್ ಬಲಿಪೇರಕುಲು ಮೊಲ್ಲೆಗುತ್ತಲ್ಲ. ಮೊಲ್ಲ ಜೋರು ಮುಲ್ತೊಂದೇ ಪುನ್ ಮೋನ್. ಒಬ್ಬ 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 ಅಲ್ಲ, ಅವ್ಳು ಫೈಟಿಂಗ್ ಮಂತಲ್ಲ. ಬರ್ತನೆ. ಲಿಶುಗೆ ಹಾಯ್ ಮನ್ಪರೆ ಬರ್ತೀನಿ. ಹಾಯ್ ಪಲ್ಲೆ, ಹಾಯ್ ಮನ್ಪಲಿ ಇರ್ಲ. ಅಂಗನಡಿ ಬರ್ಪಾರೆ ಕೆನ್ನೆ ಬರ್ಪುಜೆಗೆನಾ ನಮ್ಮ. ಪುಯ್, ಲೇಟ್ ಅನ್. ಪುಯ್ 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 ಬರ್ಲ. ಓಂಡು ಕುಕ್ಕು. ಹ್ಞೂ, ಏರೆಗ್ ದೆಪ್ಪರ ಪೂಜ. ಪೊಯ್ ಮೆಲ್ಲ ಮೆಲ್ಲ ಬಲೆ. ಕುಕ್ಕು ಒಂಜಿ ಲೆಜ್ಜತೆ. ಅಮಿತ್ ಆಂಟಿ ಪೆಜ್ಜುವೆರತೆ. ಅಮಿತ್ ಆಂಟಿ ಬೇಗನೆ ಪೆಜ್ಜುವೆರ್ ಕಾಂಡೆ. ಒಂಜಿ ಕುಕ್ಕುಲ ತಿಕ್ಕುಜತೆ ಅತೆ ಬಾಬಾ. ಹ್ಞೂ, ಒಂತೆ ಬೇಗ ಬೈದುಂಡ ಅತ್ವತೆ ಕಾಂಡೆನೆ ತಿಕ್ಕುದತೆ. ಈರ್ ಪಲಾವ್ ಮನ್ಪುನೆಟ್ ಬಿಸಿ ಇತ್ತಾರತ. ನಿನ್ನ ಬೇಗ ಬತ್ತ ಕುಕ್ಕು ಬೆಜ್ಜು ತೊಲಿ ಅತೆ. ಎಲ್ಲಾರ್ಕ ಬೇಗ. ಹಾಂ, ಲಿಶನ್ ಬುಡ್ದು ಬತ್ತೆ. ಪೋನಾಗ ನೆಟ್ಟೆ ಪಾತ್ರ ಪೋಪಿನತ ಲಿಶನ್ ಒಟ್ಟಿಗೆ ಬಂದಾಗ ಉರುವ ಆಪುನೆಕ್ ಏರ್ಲೆಪ್ಪುಜೆ ನೆಟೆ. ಇನಿ ತಿರ್ತುರ್ದೆ ಪೋಯಿ, ತಿರ್ತುರ್ದೆ ಪೋದು ಎಂಕ್ ಎಣ್ಣೆ ಬೆಚ್ಚ ಮನ್ಪರೆ ಉಂಡು ಇನಿ. ಅಂಚ ಮದ್ರೆಂಗ್ ದೀರೆ ಬೊಕ ಬೇವುಡ್ ಸೊಪ್ಪು ಮತ್ತು ಅಲ್ಪ ತಿರ್ತು ಎಂಕ್ಲ ನೇಬರ್ಸ್ ನಾನು ಪೋಂಡತೆ ಅರೆಟ್ ದೆತ್ತೊಂದು ಬೊಕ ಸೀದಾ ಮಿತ್ತು ಪೋಪಿನಿ. ಕೂಡ ಇಲ್ಲಡೆ ಮಿತ್ತು ಪೋಯಡ ಕೂಡ ಅವರ ತಿರ್ತು ಬರೋಡೈಟೆ ಐಡ್ದು ಉಂದುವೆ ಬೆಸ್ಟ್. ನೆಟ್ಟೆನೆ ಪೋದು ಯಕ್ಷಿತ್ ಯಕ್ಷಿತಡ ಚೂರು ಪಾತೆರ್ದು ಬೊಕ್ಕ ಅಲ್ಪಡ್ದು ಬೇವುರೆಲ್ಲ ಮದ್ರಿಂಗ್ ಸೊಪ್ಪುಲ ಕುಯ್ಯಂ ಪೋಯ್. ಬಸ್ ಬರ್ತೇನೆ 10 ಗಂಟೆ. ಎಂತಲ್ಲ ಫಾರ್ ಬರ್ತೀನಿ. ಯಾಕಂದ್ರೆ ಶುಡ ಪನೊಂತತ ಐಸ್ ಕ್ರೀಮ್ ಬೋರ್ಡ್ ಒಂದು ನಿಕ್ ದೇವರ ಅಸ್ತು ಮಂತಿಲ್ಲ ಕಾಂಡದೆ. ಗಿಫ್ಟ್ ಕೊರು ತಿಂದು ಕೂಡ ಗಿಫ್ಟ್ ಕೊರ್ಲೆ, ಗಿಫ್ಟ್ ಕೊರ್ಲೆ. ಒಂದು ದಾಲ ಅಂದಿಜ್ಜಿ ನಿಕ್ ಶೀತ ಆಪುಜಿ ಇಂಚಿನೆಟ್. ಎಂಕ್ಲ ಹಳ್ಳಿದ ಐಸ್ ಕ್ರೀಮ್ ಪಾಂಡೆ ಮಂಗಳೂರ್ದಾತ. ಬಿ ರೋಡ್. ಮದ್ರೆಂಗಿಲ್ಲ ಇದೆಲ್ಲ ಕೊಯ್ಯೊಂಬತ್ತೆ ನನ್ನ ಬಯ್ಯಡೆ. ನಾನು ಮಿತ್ತು ಸ್ಲ್ಯಾಪ್ ಉಂಡು ಒಂದು ಗರ್ಗ ಕೊಯ್ತುಜಿ. ಈ ದುಂಬು ಪೊಯ್ಯಡ ಬೊಕ ತಾರೆ ಕುತ್ತರೆ ಶುರು ಆಪುಂಡು. ಎನ್ನ ತಿರ್ತಿಲ್ಲದಾರ್ ಫೋನ್ ಅಂತೀರು. ಅರೆ ಕೊಂಚ ಪರ್ಂದು ಕುಕ್ಕು ತಿಕ್ಕಣ್ಗೆ ಅರ್ಧ ಆರ್ ತಿಂದೇರಿಗೆ ಅರ್ಧ ಎಂಕ್ ದೀತೇರಿಗೆ ಅಂಚ ಬಲ ಪಂಡೇರು. ಇತ್ತು ಅಂಚು ಬರೋಡು ಅಪ್ಪ. ಹಾ, ಅಂದ ಅವ್ವೆ. ಆ ಅಂದ್ ಅರೆ ಕೊಂಚೂರು ದಿಲ್ಲೆ. ಎಂಕಾರು ಫೋನ್ ಕುಕ್ಕು ಮಲ್ಲ ಕಾಂಡ್ ಕುಕ್ಕತ್ತಿಗೆ ಒಂದೊಂದು ಮಲ್ಲ ಲಕ್ಷ್ಮಣ ಫಲ ಒಂದು ಹನ್ನೆರಡು ದೈ ಉಂಡು ಒಂಜಿ ಆದಿತ್ತು ಗಿಡೇಡು ತೂತು ಜರಿಗೆ ಇತ್ತೆ ಏಡು ತಿರ್ತು ಪಾಡ್ನಿಗೆ ಮಂಡೇಡು ಕುಟ್ಟುದು ತೂದು ಹಂಚಾರೆಗ್ ಬೂನಿಗೆ ದಾದ ಬೂರ್ ನಿಂತುನಾಗ ಒಂದುಗೆ ಐಕ್ ಆರು ಅರ್ಧದಿ ಒಂದು ಅರ್ಧ ಎಂಕೊರಿಯರು ಅರ್ಧ ಅವು ಮಂಡೇಡು ಕುಟ್ಟುನಾಗ ಅಡೆಗೆ ಬಿಜ್ಕಾತಂಡು ಅವೇನು ಐಕೆ ಪಾಡಿ ಇದಕ್ಕೆ ಏಡಿಗೆ ಇಂಚ ಒಂಜಿ ಲಕ್ಷ್ಮಣ ಫಲಟ್ ಮೂಜಿ ಜನಕ್ಕೆ ಪಾಲ್ ಮಿತ್ತು ಬರ ಬರ ಚಿರತೆನ ಎನ್ನ ಮಗಲ್ ಕೇಂಡಲ್ ಇರ್ ದೂರ ಅಮ್ಮ ಕೂಡ ಅಂದ ಎಂತ ತಿರ್ತಿರ್ದು ಬತ್ತಿನ ತೆತ್ತ ಮಂಡೆ ಲಿಚುಲೆ ತಂಬರಿಯಾರ ಅಂದ ಅಲ್ಲಿಗೆ ಸತ್ಯ ಅಂದೆ ಆತಿನ ಅಲ್ಲಿಗೆ ಗೊತ್ತುಜ್ಜಿ ಆ ಮಂಡಿಜಿ ದಾದ ಅಂತ. ಎಂಕ್ಲ ಸ್ಟೂಡೆಂಟ್ ಎಂಕ್ಲೆಗ್ ಒಂಜಿ ಗಿಫ್ಟ್ ಕಂದೆಗೆ ಆಯ್ನ ಅಜ್ಜಿಲ್ಲ ಡಾತಿನ ಪತ್ತೊಂಬೈದೆ ಆಂಟಿನ ಜ್ಯೂಸ್ ಮನ್ಪ್ಲೆಂದು ತುಕದ್ರು ದಾದ ಪನ್ಪಿನೆಕ್ ದಾದ ಅನ್ಪಿನಿ ಲೆಮನ್ ಇಡೆ ಮಲ್ಲ ಸೈಜ್ the lemon ಒಂದು ಗಜ ನಿಂಬೆ ಆತ ಗಜ ನಿಂಬೆ ಅದ ಅಂದ ದೊಡ್ಡ ಪಂಡಿರ ಗಜ ನಿಂಬೆ ಅಂದು ಭಾರಿ ಪರಿಮಳ ಮಾತ್ರ. ವಾವ್, ಪರಿಮಳ ಇಡೀ ಇಲ್ಲಿ ಸ್ಮೆಲ್ ಬರು ಆತು ಶೋಕದ ಸ್ಮೆಲ್ ನೆತ್ತ ಅತರ ಜ್ಯೂಸ್ ಮನ್ಪುಗ ನೆತ್ತೆ ಅಂಚಿ. ಚಿನ್ನು ಚಿನ್ನು ಜ್ಯೂಸ್ ಮನ್ಪು ನಿನ್ನ ಸ್ಟೂಡೆಂಟ್ ಕೋರ್ನಿ ಕೋನ್. ಎಂಚಿನ ಒಂದು. ಎಟ್ಟೊಂಜಿ ಮಂಡೆಗೆ ಹಾಕಿಡ ಗಜ ನಿಂಬೆ ಆವತ್ತಾದ್ರು ಇದ್ರು ಇಡೆ ಬಾರು ಮಲ್ಲ ಲಿಂಬೆ ಆತ ಆತ. ನಿಕ್ಕ ಬೋಡ ಜ್ಯೂಸ್ ಎಂಕ್ ಮಾತ್ರ ಎಂಕ್. ಆಚೆ ಐತ ಕಾಸು ಕೊರ್ಲೆ. ಏತೈಕ್? ಅಂಜಿ ಅಚ್ಪ. ಅಷ್ಟ. ನಿನ್ನ ಲಿಂಬೆ ಪುಡಿ ನಿಕ್ಕೆ. ಪಕ್ಕಡಿ. ಇತ್ತ ಶೋಕದ ಜ್ಯೂಸ್ ಅತಿ ಮನ್ಪಾರ್ತ. ಪೊಕ್ಕಡೆನ್ ಪನೋಡು ನಿಜಿ ನಿಕ್ಕಿ ತೇರ್ ಕಾಸು ಕೊರ್ಪೇರ್ ಪನ್. ದಾನೆ? ದಾನೆ, ಆ ದಾನೆ. ದಾರ ಮಗ ಬರಲೆ ಬೇಗ ಮುಗಿಪ್ಲೆ ವರ್ಷು. ವರ್ಷ ಓಪನ್ ಮಂದು. ವರ್ಷನ ಬರ್ಡೇ ಗಿಫ್ಟ್ ಬರ್ತಂಡು. ವರ್ಷನ ಬರ್ತ್ಡೇ ಗಿಫ್ಟ್ ಬರ್ತಂಡು. ಏತ್ ದಿನರ್ದು ಬೊಕ್ಕದೆ ಬರ್ಡೇ ಅದು ಸಂಡೇ ಬರ್ಡೇ. ಅವೆ ಅಂಚೂರು ಆರ್ಡರ್ 5 ಡೇಸ್ ಆತ್. ದಿಯನ್ ಕುಲ್ಲೆಗೆ ಮಗ ದಿಯನ್ ಕುಲ್ಲೆ ವರ್ಷ ದಾದೆಪ್ಪು ಓಪನ್ ಈ ಓಪನ್ ಮಂತ ಸೈಡ್. ವಾವ್, ಶಗಂಡ. ವಾ ಶೋಕ್ ಬೈದುಂಡು. ಮಲ್ಲವ ಅಂದ. ಇಜ್ಜಿಜ್ಜಿ ಸರಿ ಅಪ್ಪನ ಶೋಕ್ ಬೈದನ್ ಪ್ರೀತಿ ಲಕ್ಕನೆ ಬೈದನ್ ಬೈ ಅದು ಶೋಕ್ ಬೈದ್ರು ಶೋಕ್ ಬೈದನ್ ಅದು. ಪಾಡು ಕಾರಕ್ ದಕ್ಕೋಚ್ ಒಂಜಿ ಸೈಡ್ ಇರ್ದಿಲ್ಲ ವರ್ಷ. ಆಯ್ ನಮ್ಮ ತೂಲ ಆಯ್ನ. ಪ್ಲಾನ್ ಇಪ್ಪುದೇ ಅವೇ ಇವೇಗ ಅದೇನು ಪಾಡು ಅವನ್ ಕೊರ್ಪ ಅವನ್ ಪಾಡು ಖುಷಿ ಅಣ್ಣ ಕೇನೊಂದಿತ್ತ ಏ ಪಾದ ಇತ್ತೆ ಪೂ ಮಾದ ಮಾದ ಎತ್ತು ಕೊರ್ಪುನದ್ ಮಲ್ಲ ಆತ ಜಾವ ಯಾನ್ ಪೂ ಪೂ ಮಾದ ಮಾತ ಶೂಸ್ ಎತ್ತು ಕೊರ್ಪುನದ್ ಮಲ್ಲ ಆತಜಿ. ಪೂ ದೇತುಂಡೆ. ಪೂಮಾ ಶೂಸ್. ಪೂಮ ಶೂಸಾ ನೀನು ಪೂ ಪೂ. ರೇಷೂರ್ ಮಲ್ಲ ಆಯ್ತು. ಸರಿ ಉಂಡ ವರ್ಷ. ಬೊಚ್ಚ ಹಿಂಗೋ. ದಾ ಈ ಪಂಡಿನೇನು ಮನ್ಪಾರ್ನ. ಹೌದಾ? ನಿನ್ನ ಜೀನ್ಸ್ ಪೂರ ಪಾಡ್ನ ಶೋಕ್ ತೋಜು ಇತ್ತೆ ನೆಕ್ ಅಟ್ರಾಕ್ಷನ್ ತೋಜು ನಾನು ಸರಿ ಅಪ್ನ ವರ್ಷ. ಎಂಚಿನ ಸ್ಟೈಲ್ ಇದ್ರು ಡ್ಯಾಡು ಡ್ಯಾಡ್ ಅತ್ ಡ್ಯಾಡು. ಶೂ ಹಾಕದು ಇಷ್ಟ ಅಣ್ಣ ವರ್ಷಗೂ ಖುಷಿ ಅಣ್ಣ. ಅಣ್ಣ ಮಾಡ್ತೀನಿ. ಧ್ರುವನ ಧ್ರುವನ. ಅಕ್ಕನ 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 ಮದುವೆ. ಜಾಲಿ ಪೋ ವರ್ಷ ಹೊರ ಎಂಚ ಉಂಡು? ಕಂಫರ್ಟೇಬಲ್ ಉಂಡಾ? ಲೂಸ್ ಅಂಡ ಮಲ್ಲೆಜ್ಜಿ ಐಕ್ ಸಾಕ್ಸ್ ಬಾಡೋಡು ನಿಜ್ಜಿ. ಪೋ ದೊಡ್ಡ ತುಪ್ಪ ಪೋ ದೊಡ್ಡ ತುಪ್ಪ ಮೂಲು ಉಲೈಡ್ ಎಲ್ಲೇರ್ ಬಲ ದೊಡ್ಡ ಆ ಮೆಟ್ ಪೋಚ್ಚಿ ಈ ಮೆಟ್ ಬಲ ಡ್ಯಾನ್ಸ್ ಕ್ಲಾಸ್. ವಿಡಿಯೋ ಎಂಡ್ ಮಂದಿಜಿನಿತ್ತ ಇಂಥ ವ್ಲಾಗ್ ಎಂಡ್ ಮನ್ಪುಗ ಪಂದ್ ಇಂಚಿ ಬತ್ತೆ. ಇತ್ತಂಟ ಟ್ಯೂಷನ್ ಇತ್ತನ, ಟ್ಯೂಷನ್ಗೆ ಅವೇ ಒಂತೆ ಜೋಕುಲು ಎಕ್ಸಾಮ್ ಆಂಡ್. ಕೆಲವು ಜೋಕ್ಲೆನ ಅಕಲ್ನ ಸ್ಕೂಲ್ ಬೇಗ ಎಕ್ಸಾಮ್ ದೀದಿತ್ತೇರು, ಅಂಚ ಅಕುಲು ಬರೊಂದಿಜ್ಜೆರ್. ನನ ಒಂಜಿ ರಡ್ಡ್ ಎಕ್ಸಾಮ್ ಉಂಡು, ಇತ್ತೆ ಬರೊಂದುಲ್ಲೆರ್ ಆ ಜೋಕ್ಲೆನ. ಬೊಕ್ಕ ಅಕುಲ್ಲ ಇಜ್ಜಿ ಎಕ್ಸಾಮ್ ಆಯಿ ಬೊಕ್ಕ. ಒಂಜಿ ರಡ್ಡ್ ದಿನ ಆಯಿ ಬೊಕ್ಕ ಈ ಜೋಕುಲ ಬರ್ಪುಜೆರ್. ಎಕ್ಸಾಮ್ ಪೂರ ಆಪುಂಡು, ಹಾಲಿಡೇಸ್ ಸ್ಟಾರ್ಟ್ ಆಪುಂಡು. ಬೊಕ್ಕ ಕ್ಯಾಂಪ್ ಇಪ್ಪುಂಡು. ಕ್ಯಾಂಪ್ ಪೋಪುಂಡ ಪೋಲೆ, ವರ್ಷ ಪೋಪುಜಿ ಪಂಡೆ. ಅಂಚ ವರ್ಷಕ್ಲ ನನ ರಡ್ಡ್ ಎಕ್ಸಾಮ್ ಉಂಡು, ಬೊಕ್ಕ ಆಂಡ ಆಯ್ಗ್ಲ ರಜೆ. ಅಂಚ ಬೊಕ್ಕ ಟ್ಯೂಷನ್ ಜೋಕ್ಲೆನ್ ಮಿಸ್ ಮಂತೊನುವೆ ಯಾನ್. ಎಂಕ್ ಜೋಕುಲೊಟ್ಟಿಗೆ ಮಸ್ತ್ ಇಷ್ಟ ಎಂಕ್ ಟೈಮ್ ಪಾಸ್ ಮನ್ಪರೆ. ಎಂಕ್ ಟ್ಯೂಷನ್ ದೊಟ್ಟಿಗೆ ಜೋಕುಲೊಟ್ಟಿಗೆ ಒಂಜಿ ಬಾಂಡಿಂಗ್ ಬೆಳೆದಿಪ್ಪುಂಡು ನಮಕ್. ಜೋಕುಲು ಬತ್ತು ಬತ್ತದು ಬತ್ತಿಜಿನ ಆ ಟೈಮಿಗೆ ನಾನು ಇತ್ತೆ ಒಂಜಿ ವಾರ ಎಂಕ್ ಸೆಟ್ ಆವರೆ ಟೈಮ್ ಬೋಡು. 4 ಗಂಟೆ ನಂಗೆ ಜೋಕುಲು ಇಜ್ಜಿನ ಬರ್ಪೆರ್ ಏಪಲ. 4 ಗಂಟೆ ಬತ್ತಿನಕುಲು 5 ಗಂಟೆ ಮುಟ್ಟ ಉಲ್ಲೇರು. ಎಕ್ಸಾಮ್ ಟೈಮ್ ಆಜರೆಲ ಆಪುಂಡು. ಅಂಚ ಇತ್ತೆ ಎಕ್ಸಾಮ್ ಟೈಮ್ ಅತ್ತೆ, ಅಂಚ ಲೇಟ್ ಮುಟ್ಟ ಇತ್ತೊಂದಿತ್ತೆರ್ ಜೋಕುಲು. ನನ್ನ ಬಯ್ಯಾನಗ ಒಂತೆ ದಿನ ನೆನಪಾಪುಂಡು ಜೋಕ್ಲೆನ, ಬೊಕ್ಕ ಸೆಟ್ ಆಪುಂಡು. ಅಂಚನೆ ಜೋಕ್ಲೆಗ್ಲ ಅಂಚನೆ. ಬೊಕ್ಕ ಇತ್ತೆ ನನ್ನ ಸ್ಕೂಲ್ ರಿಓಪನ್ ಆನಗ ಜೋಕ್ಲೆಗ್ ಉದಾಸೀನ ಟ್ಯೂಷನ್ ಬರೆಯರೆ. ಬೊಕ್ಕ ಒಂಜಿ ವಾರ ಅಂಚಿ ಇಂಚ ಅದೆಂಚಲ ಬರ್ಪೇರು, ಪಿರ ಅಂಕ್ಲೆನ ರೀ ರೂಟೀನ್ ಸ್ಟಾರ್ಟ್ ಆಪುಂಡು ಅಂಚ. ಓಕೆ ಫ್ರೆಂಡ್ಸ್, ಇನ್ನಿತಿ ವ್ಲಾಗ್ ನೀಟಿಗೆ ಎಂಡ್ ಮಂತೊಂದುಲ್ಲೆ. ವರ್ಷಗೂ ಬಾರಿ ಖುಷಿ ಅಕ್ಕನ ಶೂ ತಿಕ್ಕಿನ ಗಿಫ್ಟ್. ಆಯ್ ಗೊತ್ತಿತ್ತುಜಿ, ಆಲ್ ಪಂತಲ್ ಯಾನ್ ಬುಕ್ ಮಂತುದಿತ್ತೆ ಒಂಜಿ ಐಟಮ್, ಅವು ಬತ್ತಿಜಿ ವರ್ಷ, ಸಾರಿ ಪಂದ್. ಮುರಣಿ ಬುಕ್ಕುಲ ಪೆನ್ನೆಲ್ಲ ಕೊರ್ದಿತ್ತಲ್ಲ ಬರ್ತ್ಡೇಗ್, ಅವು ಪಂದಿತ್ತೆ. ಆಗ ಸತ್ಯ ಅಂದೆ ಆತನ. ಅವು ಲೇಟ್ ಆಯ್ನಕ್ಲ ಅದನ್ನ ಶಿಪ್ಪಿಂಗ್ ಶೂತ ಇನಿ ಬತ್ತನ. ಭಾರಿ ಖುಷಿ ಶೂ ತೂದು, ಅಕ್ಕನ ಗಿಫ್ಟ್. ಓಕೆ ಫ್ರೆಂಡ್ಸ್, ಇನ್ನಿತಿ ಈ ವ್ಲಾಗ್ ನೀಡಿಗೆ ಎಂಡ್ ಮಂತೊಂದುಲ್ಲೆ. ಇನ್ನಿತ ವ್ಲಾಗ್ ಇಷ್ಟ ಆದಿತ್ತನ ಲೈಕ್, ಶೇರ್, ಸಬ್ಸ್ಕ್ರೈಬ್ ಮನ್ಪುಲೆ, ಅಂಚನೆ ಕಮೆಂಟ್ ಮನ್ಪುಲೆ. ನಾನು ಎಲ್ಲದ ವ್ಲಾಗ್ ತಿಕ್ಕಗ.